Guys, ಎಂಕುಲು ನೆಕ್ ಇದೇ ಬೈದ, ಸುದೆ ತಡೆ ಬೈದ. ಏಕ್ ದೊಡ್ಡ ಬೇನೆ. ಹಾಯ್ ಪಲ್ಲೆ ಮಾತ್ರ, ಹಾಯ್ ಪಲ್ಲೆ ಇಡೆಗೊಚ್ಚಿ. ಅಲ್ಲ, ಅವತ್ತಲ್ಲ ಆಲ್ತುಲೆ ನವಿಲು ಒಂಜಿ ಉದ್ದ ಗರಿತು. ಏಕ್ ದೊಡ್ಡ ಬೇನೆ. ಅಲೆ ಅಲ್ಲ, ಸುಮಾರು ನವಿಲು ಉಂಡು. ಒಂಜಿ ಗರಿ, ಒಂಜಿ ಮಾತ್ರ ಉದ್ದ ಗರಿತ ಉಂಡು. ಪೋಂದುಲ್ಲ ದಿಶಾ, ನವಿಲು ಎಂಚ ಬುಲ್ಪುನು? ಎಂಕ್ಲೆನ ಊರ್ದ ನವಿಲು ಇಂಚ ಬುಲ್ಪುನು ತೂಲೆ. ಬರ್ಸಾಗ ಎಂಕ್ಲೊಟ್ಟು ಟೀ ಕೊಲ್ಲೆ. ಯಾನಾರ ಮುಜ್ಜುಲ್ಲೆ ಬರ್ಪುನ. ಟೀ ಕೂಗ್ಲ ಮುಚ್ಚುಗ್ಲ ಆಪುಜಿ. ರಡ್ಡ್ ಜನಕ್ಲ ಅಕುಲು ತುಚಿರೊಂದು ದೆಪ್ಪುವೆರ್. ನಿಮ್ಮ ಕೂದಲಿನ ಸೀಕ್ರೆಟ್ ಏನು? ಕಿಪ್ಪಿ ಕೀರ್ತಿ ಲಖನ ಉಂಡತಾ? ಅತ್ತಿಯ ಅತ್ತು ಒಂದು ಬ್ರಿಡ್ಜ್ ಪಾತನ. ಒಂದು ಒಂದು ಮಲ್ಲ ಬ್ರಿಡ್ಜ್. ದುಂಬು ಆ ಬ್ರಿಡ್ಜ್ ಪೋನ್ ಅರ್ಥ ಪೋ ಅಂತ ದಾದಾತನ. ರಾಜನ ಕಿರೀಟಗೆ ಓಲುಂಡು? ಓಲಿಯ ರಾಜನ ಕಿರೀಟ ಮರಕೆರೆಂಗ ಕೆಂಪುದ ಚಿಂಪದ. ಓ, ಒಂದು ದಾದೆ ಗೊತ್ತುಂಡೆ ಗೈಸ್? ದಾದೆ ಗೊತ್ತುಂಡೆ? ಒಂದು ಒಂದು ಮಲ್ದೇರ್, ಮಸ್ತ್ ಅಗ್ಯಾಲ ಮಲ್ದೇರ್. ಪೂರ ನೈಟ ಪೂರ ಜಾಗ ಮಸ್ತ್ ಅಗ್ಯಾಲ ಮಲ್ದೇರ್. ನಿಕಲ್ ದೂರ ಅಂಶನ ದೂರ. ಕೋಡೆ ಪೋರ ಆತಜೆ ಜಂಜಿ ಬರ್ತಾರ. ಲತ್ತಕಲ್ಲೆ ತುಂಬರ್ರ ಇಜ್ಜೆ. ನಲ್ತ ನೈಟ್. ಎಂಕಲ್ ನರ್ತೆ ಪೆಜ್ಜರ ಪೋಂದುಲ್ಲ ಗೈಸ್. ನರ್ತೆ ದುಂಬು ಎಂಕಲ್ ಜೋಕುಲುಪ್ನಾಗ ಇಪ್ಪೇದುಂಡು ಮಸ್ತ್. ಇತ್ತೆಲ್ಲ ತೂವರ ಅಪರೂಪ ತಿಕ್ಕು. ಗೊತ್ತು ಜೇತು ನರ್ತೆ ತಿಕ್ಕುನೊಂದು. ಪೊಯ್ ದೆಂತುಲೆ ಗುವೆಲ್ ಮೀನುಂಡ. ಅಪಗನೆಕ್ ದಂಡೆ ಪೂರ ದಾಲ ಇಜ್ಜಾಂಡತೆ. ಇತ್ತೆ ದಂಡೆ ಕಟ್ಟುತ್ತೇರು ಎಂಕುಲು. ಯಾವ ನಡಪರ ಇತ್ತ ನಡಪನ ಇತ್ತ ಮನ್ ನಡಪ. ಸೀನರಿ ತುಲೆ ಎಂಚುಂಡು ತುಲೆ. Full green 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 green. ಮರೆಯಲದ time Kukku ಇತ್ತಂಡು. ತುಲೆ ಸೀನರಿ. ಹೊಲ್ಟೆ. ಬೇಲಿ ಇತ್ತ ಪೂರ ಬೇಲಿ ಪಾಡ್ದೇರಲ್ಲ, ಸರ್ಗೆದ ಬೇಲಿ ಪಾಡ್ದೇರು. ದುಂಬು ಪೂರ ದಾಲ ಇಜ್ಜಾಂಡ್ ಬೇಲಿ ಪೂರ. ಇಂದಾಗಿ ಬೇಲಿ ಪಾಡ್ದು ನೀ. ಮೆಲ್ಲವಲೆ ತೊಂದುಲ್ಲೆ. ಮುಜ್ಜಿನ ಮೀನಿಲೆ ಯಾನ್ ಬನ್ನಗ ಬುಲ್ತೆಯ ಅನ್ನೋರ ಬುಡ್ಪುನ. ಇತ್ತ ಮುಜ್ಜನ್ ಮೀನಿ ಲೆತೊಂಬ ಇದ್ದು ಅಕ್ಲೆನ ಲಡೈನೆ ಬುಡ್ಪರ ಆತು. ಅಲ್ತುರ್ದಿದೆ ಮುಟ್ಟಲ್ಲ ಅಂದ್ ಮುಜ್ಜಿನ ಟೀಕುನ ಲಡೈ ಬುಡ್ಪರನೆ ಆತು. ಅಲ್ಲ, ಮೂಲ ಬ್ರಿಡ್ಜ್ ಮಂತಿದ್ದೇರು ಪೂರ. ಆ ಹುಚ್ಚಿದ ಲಕ್ಕನೆ ಎತ್ತದು ಗಾಯ್ಸ್. ಮಲ್ಲ ಒಂಚಿಗೆ. ದೊಂಕಂದಿನ ಪುಣ್ಯ ದೇವರೇನೆ. ಓ ದೇವರನೆ, ಹೆಚ್ಚು ನಾವು ಎಕ್ಕಿದಿಗೆ ದೊಂಡೆಲ ಬೇನೆ, ದೊಡ್ಡೆಲ ಬೇನೆ. ಅಲ್ಲ, ಅಲ್ಪ ಒಂಜಿ ಅವು ಇಡೆ ಮುಟ್ಟಲ್ಲ ಕಾಂಕ್ರೀಟ್ ರೋಡೆ ಅಂದ ನೆಟ ಇಲ್ಲಿ ಇಜ್ಜಿ. ಆನ ಇಡೆ ಮುಟ್ಟಲ್ಲ ರೋಡ್ ಪಾರ್ದೇರ ಇಲ್ಲ, ಒಯ್ಟೆ ಇಲ್ಲುಂಡು ಅಕ್ಲೆಗ್ ರೋಡ್ ಇಜ್ಜಿ. ಅದೇಯಾ ನೆಟ ಒಂಜಿ ಇಲ್ಲಲ್ಲ ಇಜ್ಜ, ಆಂಡಲ ರೋಡ್ ಉಂಡು, ರೋಡ್ ಪಾರ್ದೇರ್. ನೆಟ ಒಂಜಿ ಗುವೆಲ್ ಇತ್ತುನತ ಅಂದೆ ಟೀಕೋ. ಒತ್ತಿ ಪನ್ಪುನು ಎಂಚಿನ ಮಲ್ಲ ಪಂಡ ಒಂದು ನೇಲ್ಯ ಜಂಪ್ ತುಲೆ ಒರಿಯರೇನು ಪೋಯ. ನೆಟ್ಟೆ ನರ್ತೆ ನೆಟ್ಟೆ ಜೋಕುಲುಪ್ನಾಗ ಸುಮಾರು ನರ್ತ ನರ್ತೆ ಪೆಜ್ಜರ ಬರುಂತ ಇತ್ತೆ ಬರಂದೆ ಅನ್ಮ ಏತೋ ವರ್ಷ ಅಂಡ್ ತಿಕ್ಕಂಡ ನಾಡೋಡು. ಮತ್ತೆ ಅಂಬಿಲ ಆಯ್ತು, ಅಂಬಿ ಉಂಡಿಯ ರಾಶಿ ಹೋಯ್ತೆ. ಇಡೆಲ್ಲ ಬೈದಾರಾ? ಇಡೆಲ್ಲ ಬೈದಾರ. ಒಂಜಿ ತುಲೆ ಗುವೆಲು ಗೊತ್ತೇ ಅಪ್ಪುಜಿ ಗುವೆಲು ಉಂಡು ಉಂಡು. ಕತ್ತಲೆ ಮಿನಿ ಬತ್ತಾರ ನಂಗೆ ಗುವೆಲ್ಗೆ ಪುಳುಂಕ ಎಂಚ ಉಂಡು. ಅವು ಎಂಚ ಉಂಡು ತುಲೆ. ಟೀಕೋ ಟೀಕೋ ಅಲೆಯ ಏ ಹಾಗೆ ಭಾರಿ ಖುಷಿ ಆಗ್ತದೆ ಹಾಗೆ ಬೈದನೆ. ಈ ಒಡೆಗೆ ಮಾರ ಇದೆ ಒಂಜಿ ಏಮೆ ತಿಕ್ಕದನತ್ತ ಯಾವ ಬಿಡು ಬಲ. ಅಲ್ಲ ಅಲ್ಲಯ್ಯ, ನೂಕೆ ಮಾರಯ್ಯ. ಒಂದು ಮಸ್ತ್ ಗುಂಡಿ ಉಂಡೆ. ಆ ಗುಂಡಿ ಇಜ್ಜಿ ಆತದಲ್ಲ, ಅಲ್ಪ ಉಂಡೆ. ಅಲ್ಪ ಹೊತ್ತೆ ಮೀನ್ದು ಒಂದಿತ್ತು ಬರಿಕ್ ಪೋಡ್ಚವು ಮಣ್ಣು ಉಂಡಾಪುಂಡು. ಏಯ್ ಗುಡ್ಡೆ. ಅವು ಮೀನ್ದುಂಡು ನಾಯಿಲ್ ನೀರಿಡು ನೆಟು ನೆಟು ಕೊಡೆ ಏಮೆತ್ತುಂಡು. ಇದೊಂದು ಗುವೆಲ್ ಸುತ್ತ ಕಂಡ ಗೊತ್ತೇ ಪೂಜಿ. ರಡ್ಡ್ ಜನ ಉಲ್ಲೆರ್ ಟಿಂಕ್ ಪೇ. ನರ್ತೆ ತೋಜೊಂದಿಜ್ಜಿ. ಒರ್ತಿ ಪನ್ಪುನು ಐಕಲ್ ಸೂರ್ಯ ನಮಸ್ಕಾರ ಮಲ್ಪರ ಪೋತ ಅಂದ್, ಕುಡೊರ್ತಿ ಪನ್ಪುನು ಐಕಲ್ ಚಂದ್ರ ನಮಸ್ಕಾರ ಮಲ್ಪರ ಪೋತ ಅಂದ್. ಆ ಏನ ಬೀಬಿಗೆ ನಾ ಈ ನರ್ತೆ ವೆಜ್ಜರ ಒಯ್ದನು, ಬೀಬಿ ವೆಜ್ಜರ ಒಯ್ದನು. ಅತ್ತು ಬಲ ಪೂರ ಪೆಜ್ಜೊಂದುಲ್ಲೇರ್, ಪೂರ ನಾಡೊಂದುಲ್ಲೇರ್. ಯಾ ನಾಡು ಜೆಂಕಪ್ಪುಜಿ. ಯಾನ್ ಜೆತ್ತಿತ್ತ ಜೆತ್ತಿತ್ತು ನಲ್ಲ ಕೊಂಬತ್ತು ಇದನ್ನೇ ತಾರೆ ಬೇಜಾರ ಇದನ್ನೇ. ಅರೆ ತಾರೆ ತಿಕ್ಕು ಒರ್ತಿಗೆ ಒಂಜಿ ತಿಗ್ಗನಿಗೆ ನಾಡೊಂದುಲ್ಲೇರ್ ಅಲ್ಪ ಅಲ್ಪ ನಾಡ. ದಾದಾ ದಿಶಾ ನರ್ತೆ ಬೇಜಾರ ಬೈದನ ದಾದಾ ಬೇಜಾರ ಇದ್ದೀನಿ. ದುಂಬು ಪೂರ ಮಸ್ತ್ ಇತ್ತು ನರ್ತೆ, ಇತ್ತೆ ಪೂರ ಐಕ್ಲೇನ ಉಂದು ಪೂರ ಅಲ್ಲಿದ್ದು ಸಂತಾನ. ಟೀಕು ಭಾರಿ ಖುಷಿ ಆಗ್ತದೆ ಬೈದನ. ಅಲ್ಲಲ್ಲಲ್ಲಲ್ಲಲ್ಲ ಆಯ ಖುಷಿ ಆಗ್ತದೆ ಬೈದನ. ಅಲ್ಪ ಎರಡು ಜನ ಅಲ್ಲಿರು, ಅಲ್ಲಿ ಅಲ್ಪ ಹೊತ್ತಿ ಅಲ್ಪ ಹೊತ್ತಿ. ಅವಲೊರ್ತೆ ಅಲ್ಲೊರ್ತೆ ಇಡೀ ಇಟ್ಟುಲ್ಲ ಮಿ ಪೂರ ರಟ್ಟ ಎಂಕ್ ಅಂಗಿ. ಫ್ರೆಂಡ್ಸ್, ಒಂಜಿ ಲಾಂಬು ತುಲೆ ಮಲ್ಲ ಏತ್ ಮಲ್ಲ ವಿಷತನ ಅಂದ್ ತುಲೆ ರಡ್ಡು ಉಂಟು, ಒಂಜಿ ಮಲ್ಲ ಒಂಜಿ ಕಿನ್ಯ. ಉಂದೊಂಜಿ ರೇಟ್ ಬುಗ್ಗು ಹೇಳ್ತುಲೆ ಗೊತ್ತೇ ಆಪುಜಿ. ಪಚ್ಚ ಪಚ್ಚ ನೀರುಂಡು ಬಲ್ಲೆದುಲಾಯಿಡು. ಈ ಬೆಟ್ಟ ತೋಟಡ್ ಬರೊಂದುಂಡು ಮೆಲ್ಲ ನೀರು ಐತ ಚುಚೂರು ಗುವೆಲ್. ನಂಚಿಕ್ದೊಂಜಿ ತೋಡು ಕೊರ್ನಾಟ ನೈಟ್ ಪೂರ ಬೈದ ನೀರು ಅಲ್ಪ ಮಿತ್ತ ಪೋರ ಆಪುಜಿ. ಹೇಳ್ತೇನೆ ದಿಶಾ, ಯಾಕಂದ್ರೆ ಹೇಳ್ತೇನೆ. ಎಂಕ್ಲ ಗ್ಯಾಂಗ್ದಲ್ಲ ಇಂಚಿನ ಪೀಸುಲ ಉಲ್ಲ ಮಾತ್ರ ಬಾರಿ ಅಪರೂಪಗ್ ಮೀಟ್ ಆತ್ಪುನು. ಮೊಕ್ಲೇನ ನರ್ತೆ ಪೇಜಿ ದಾಂಡ್ ಇತ್ತೆ ಜೆಂಜಿ ಪತ್ತುವೆರಿಗೆ ನೀರು ಪೋಂದುಲ್ಲೆರ್. ಅತ್ತು ತಿರ್ತಡೇನಕ್ಕೆ ಪೋಪಿನಿ ಅಲ್ಲಲ್ಲಲ್ಲ ಮಾಲು ಅವು. ಅಕಲ ಉಲ್ಲೆ ನೀರು ಕೋಡುಂಡಿ. ಹೆಚ್ಚಿಂದ ಜೆಂಜಿ ಪತ್ನಕ್ಲು ಏರಂಡಲ್ಲ ಮಿತ್ತಿರ್ ತಿರ್ತು ಪೋಪೆರ ಕಲೆಂಕು ಬರ್ತದೆ ಅಲ್ಲೇ ಮೊಕ್ಕಲು ಅಂಚಿನಕ್ಲು ಪೋಪೆರ್ ಪ್ರತಿಬೇಲ್. ಹಾಂ ಹಾಂ. ಒಲ್ಲೆನ ಅಲ್ಲ ಐಕ್ ಜೂಮ್ ಮಲ್ಪಿಯ ಕ್ಯಾಮರಾ ಪೋದು. ತನ್ನ ಫೋನ್ಗೆ ಉಲ್ಲ ಇಡು ರಜ್ಜರಪ್ಪನವರದಲ್ಲಿ ಹೆಚ್ಚಿನ ನಿಲ್ಕೊಂದುಲ್ಲೇರು. ಏನ ಉಂಡಿಗೆ ಏನಯ್ಯ ಜೆಂಜಿಗೆ ಪೊಯ್ ಎರಾ ಉಲ್ಲೇರಿಗೆ ಪೂರ ಚಂಡಿ ಪತ್ತು ನಕಲು ನಾಡು ಜರ ಸೀದಾ ಪೋಪರ ತೂದೋಗೆ. ಅಕಲ್ ತಿರ್ತು ಬತ್ತಿರ ಅಲ್ಲ ತಿರ್ತದೆ ಬೈದು ಮಲ್ಲ ಜಂತರ ನೀರು ಕೋಡುಡು ಕಲ್ಲಿಡು ನಡಪರ ಪುಚ್ಚಿ. ಮೂರು ಜನ ಮಿತ್ತುಡುಲ್ಲ ಬೊಕ ಟಿಂಕುಲ್ಲೆ ಎಂಕುಲ ಒಟ್ಟುಗು ಟಿಂಕು ಬೊಕ್ಕದ ಪೂರೆರ್ಲ ತೀರ್ತುಡು ಬರೋಂದುಲ್ಲೆ. ಮಿತ್ತೆ ತುಲೆ ಮಿತ್ತುಡ್ದೆ ಪೋತುವೆ ಮೋಲ್ ಬತ್ತೀನಿ ಬರ್ತೀನಿ ನಾನು ತುಲೆ ನಿಕಲ ಕತನ್. ಪೋಂಡ ಸೀದಾ ನಂದಿನಿ ಸುದೇಕ್ ಪೋಪೆರ್ಗೆ ಕಟೀಲ್ಗ ಅವಳು ದೇವಸ್ಥಾನ ಕೈ ಮುಗಿದು ಮಿತ್ತು ಬರ್ಪುಣ್ಗೆ ಬೊಲ್ಲೋಡು ಪೋಯರ್ಂಡ ಎಟ್ಟು ಕೂಡ ವೆಜ್ಗೆ ಲೆಪ್ಪೊಚ್ಚಿ, ನಾನ್ ವೆಜ್ಗೆ ಮಾತ್ರ ಲೆಪ್ಪು ಬೈಯಗ್. ಹೆಂಗ ವಾಯ್ಸ್ ಬರೊಂದಿಜ್ಜಿ ಏಟ ಪೊಯ್ಯೆ ಉಂಡ ಅಂದ್ ತಾರ್ದದ ಅಬ್ಬಾ ಹೋದರಣೆ ಎಲ್ಲ ಶೂ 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 ಎಲ್ಲ ಶೂ. ಚಪ್ಪಲ್ ಉಂಟಾ ಬ್ರ್ಯಾಂಡೆಡ್ ಒಂಚೆ? ಉಂಡಿಯೇ ನನ್ನ ಕಾರ್ತಿಕ್ ಒಂದು. ಹೋಗು ಎಲ್ಲ, ಹೋಗು ಎಲ್ಲ, ಹೋಗು ಎಲ್ಲ ಒಬ್ಬ. ನಾ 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 ಓ ಓ ಓ ಬುರೇರ ಬುರೇರ. ಬೊಲ್ಲಾಡು ಪೋತಾರು ಬೊಲ್ಲಾಡು ಅವು ಗುವೆಲ್ವಾ? ಹಾ ಬರೀ ಇಟ್ಟು ಬಲ್ಲೆ ಅಲ್ಪ ಅಂಚ ಬರ್ತಾರೆ. ಮೂಬಲ ಮಿತ್ತೆ ಅವ್ರು ಸಂಕೋಬೋದು ಅವ್ಳು ಮಿತ್ತು ಬರ್ರಾಪಿ. ಎಂಕ್ ಅಕಲ ಆ ದಡಟುಲ್ಲ, ಎಂಕಲ್ ಈ ದಡಟುಲ್ಲ. ಚಿಕ್ಕೊಂಡ ಚಿಕ್ಕೊಂಡ ಅಲ್ಲ. ದಿಶ ಬೂರ್ವಲ್ ಇತ್ತ ತುಲೆ ಗ್ಯಾರಂಟಿ ಇತ್ತ ದಿಶ. ಮೀನ ಬರ್ಪುಜಿ. ಅಂದು ಪೂರ ಮೀಂದರ ಬರ್ಪುನಕಲೆ. ಅಲೆ ಅಲ್ಲೆಲ್ಲ ಕುಲ್ಲೊಂದು ಪತ್ತ ಹೋಗ್ಫೋನಲ್ಲಿ, ಎಲ್ಲೆಲ್ಲಿ ಕುಲ್ಲೊಂದು ಪತ್ತ ಹೋಗ್ಫೋನಲ್ಲಿ. ವಾನ ಅನುಭವ. ಇಲ್ಲ ಪುನಃ ಅಕಲ್ ಪೂರ ಮಂದಿರಿ ಅರ್ಧ ಪಾಡ್ತೀರಿ, ಅವು ದುಮ್ಮು ಮಂದಿರಿ ಅರ್ಧ ಪಾಡ್ದನ. ಗಾಯ್ಸ್, ಅಲ್ಪ ಒಂಜಿ ಪೆರಂಗಾಯ್ದ ಮರ ಇತ್ತು ದುಂಬು. ಎಂಕಲ್ ಜೋಕುಲು ಪುನಃ ಕೊಯ್ಯರ ಬರ್ಪುನು. ನೆಟ ಒಂಜಿ ಪೊರಂಜೆ ಬಿತ್ತೇರ ಪಂಡ ಸರಿ ಇತ್ತು ಜೇರು. ಆರು ಎಂಕ್ಲೇನ ಗಿರ್ತೊಂಬ ಇದ್ದೇರು ಅതെಯಾ ಗಿರ್ತೊಂಬ ಇದೆ ಸುಮಾರು. ಅಲ್ಲ ಅಲ್ಲ ಅಲ್ಲ, ಒಂಜಿ ಇಲ್ಲ ತೊಲಿ. ಅಲ್ಪ ತಿರ್ತ ಉಂದು ನೀರು ಪೋಪುಂಡು ಸುಮಾರು. ಅಲೆ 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 ಅಲೆ, ಎಂಕ್ಲೈಟ್ ಸಿಂಗರ್ಲ ಉಲ್ಲ ರಡ್ಡು ಒಂದು ಮಲ್ಲ ಸಿಂಗರ್ ಸಾತೇರು. ಅಮ್ಮೆಕ್ಕ, ಮಿಸ್ you. ಅಂದ್ ಅಂಚದು ನರ್ತೆ ತಿಕ್ಕು ಜಿಜಿನಲ್ಲ. ಆರ್ ಬೇಲೆ ಪೋತೇರ, ಈಗ ರಜೆ ಇಜ್ಜಿ, ಸಂಡೆ ಅಲ್ಲ. ಇಜಿನ ಬತ್ತಣ್ಣ ಇಂಚಿ ಫುಲ್ಲು ಗ್ಯಾಂಗೆ ಬರ್ಪಿನಿ ಇಂಕಲ್. ಯಾನ್ ಜೆತ್ತಿತ್ತೆ, ಕಣ್ಣು ಮೊನೆ ಪೂರ ಒಂಥರ ಉಂಟು. ಇನ್ನಲ್ಲಿ ಎಂಕಲ ಬ್ರಿಡ್ಜ್ ದಡೆ ರೀಚ್ ಆಯತಲೆ. ಆಲೆ ಪತ್ತೊಂಪಿದಾರ್ದೇರು ಒಣಸುಗ್ ಅನಸುಗತ್ತು ರೀಲ್ಸ್ಗೆ ಬಾ. ದೊಂಬುಂಟು, ದಾದ ಬರೋದುಂಡ ಗೊತ್ತಿಚ್ಚಿ. ಫೈನಲಿ ಕುಕ್ಕು ಕೊಯ್ಯ ತೋಸ್ ಬಲೆ. ಯಾ ಹೇರಿಟೀಸ್ ഞാൻ ಪೆಜ್ಜರ ಹತ್ತೀನಿ, ಪೆಜ್ಜೆಲ್ಲ ಪೆಜ್ಜಿಜ್ಜಿ ಅಲ್ಲ, ಅಲ್ಪ ಮಡೆಲ್ಲ ಬಾರ್ದು. ಅಲೆ ಗೈಸ್, ಬಲಕ ಪುಳಿ ಪುಳಿ ಉಂಡು, ಚೋಕೊಂಡು ಬತ್ತ. ಮಲ್ಪರಕ್ಕೆ ಯಕಾಡ್ ಶುರು ಮಂತದೆ. ನಲ್ಲ ಮಕ್ಳ ರೀಲ್ಸ್ ಆಪುನ ತೋಜಿ ಏನಂತ ಚಂಡಿ ಮಂತ್ ಪಡಿಯರು. ಎನರ್ಜಿ ದೀದಿತ್ತ ಮಂಡೆಗ ಪೋಂಡ ನಾನು ಮುಲ್ಪನೆ ದಿತ್ತು. ರೀಲ್ಸ್ ಮಲ್ಪೆರಿಗೆ ಸ್ಟೆಪ್ ಅವು ಗುಂಡಿ ಉಂಡು ಅಲ್ಪ ಅಲ್ಪ ಗುಂಡಿ ಆತು. ಗುಂಡಿಜ್ಜಿ, ಅಲ್ಪ ಗುಂಡಿ ಉಂಡು. ಆಯಗೊರಿ ಈಗ ಬರ್ರ ಒಂದು ಇಜ್ಜಿ ಟಿಕ್ಕು ಆಯ್ತ. ಮಸ್ತ್ ನೀರು ಪೋಂದುಂಡು. ಕುಡೇ ರಾಮಿಟ್ ಕೈ ಉಟ್ಟು ಒಯ್ಪು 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 ಬಿಡಚು ಒಯ್ಪು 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 ಬರ್ರ ಒಂದಿಜ್ಜಿ. ಟಿವಿದ ರಿಮೋಟ್ ಆಲತ್ನ ತೈಕು. ಒಯ್ ಇಂತಲೆ ರಾಮರ ಕಟ್ಟ ಎಂಕಲ್ನ. ಇಂದು ನಂದಿನಿ ಸ್ಟೇಕ ಪೋಪುನ ಬೊಕ್ಕ ನೀರು. I ಕೋಡಿಗೆ ನೀರು ಪಂಡ. ಬ್ಯಾಕ್ ಪಿರ ಪೋಂದುಲ್ಲ. ಇವಾಗೀತೆ ಖಂಡ ಗುಡ್ಡೆ ತೋಟ ಪೂರ ಬಲಿ ಬತ್ತಿನ. ಕಂಜಿತಲೆ ಮಲೆ ಕಂಜಿ ತಿಂಕ ಬಿಡ ಪತಾನ್. ವಾಪಸ್ ಬಲ ಟಿಂಕು ಟಿಂಕು ಗಿಡ ಪಚ್ಚ ಬಲ ಟಿಂಕು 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 ಟಿಂಕು. ಹೈ ಹೈ ದುಬ್ಬು ಹೊಯ್ ಹೋಯ್ ಪಂಡು. ಗುಡ್ಡ ಕುಸಿತ ಜರಿದುಂಡು. ಆ ಕುಡ್ಲದ ಒಂಜಿ ಗುಡ್ಡ ಕುಸಿತ ಕೇಂದೆ ಶಾಕ್ ಆಂಡ್ ಪಾಪ. ರಡ್ಡ್ ಜೋಕುಲು ಆ ದೊಡ್ಡ ಆ ರಕ್ಕ. ಎಂಕ್ಲ ನಾಂಡ್ ಪೋದು ಪೂರ ಬತ್ತ ಇತ್ತ ಟೈಮು 5:30 ಆಂಡ್. ಇಂಥ ವಿಡಿಯೋ ಈತೆ ಇಂಥ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತನ please like share and subscribe ಮಲ್ಪಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ, ಬಾಯ್. ಎಂಕ್ಲ ಇಟ್ಟು ಸೀನಿಯರ್ ಒಂಜಿ ಮಿಸ್ ಆತೇರು, ಮಿಸ್ ಅಮ್ಮೇಕ. ಬಾಯ್ ಬಾಯ್ ಮಲ್ಪಲೆ. ಬಾಯ್ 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 ಬಾಯ್. ಎಂಕ್ಲೆ ಎಡೆಗೆ ಅಡೆಗೆ ಗ್ಯಾಪ್ ಇಡೋಜಿ ನೆಕ್ಸ್ಟ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ತನು. ದ್ಯಾಪಂಡ ಇತ್ತೆ ಕಂಟೆಂಟ್ ಉಂಡು ಮಲ್ಲ ಅಲ್ಲ ಅಲ್ಲತ್ತೆ ದಿಶಾ ಅಲ್ಲ ಅಮ್ಮ ಇತ್ತೆ ನೆರ್ಪೆರಿತೆ ನನ್ನ ಚಿಕ್ಕಮಾರು ಇತ್ತೆ ಇತ್ತೆ ಅವಳು ಇತ್ತೆ ಬಿರಿಯಾನಿ ಸಂಡೇ ಸ್ಪೆಷಲ್ ಉಂಡು ಅಂಚ ಬಲೆ ನಿಕ್ಲೆಗ್ಲ ನಾವು ಎಂಚ ಪಂದ್ ಒಂದೈತೆ. ಚಿಕ್ಕಮ್ಮನಕ್ಲೆ ಇಲ್ಲ, ಚಿಕ್ಕಮ್ಮ ತೋಜೇರು. ಅಲ್ತಲೆ ಒರ್ತಿ ಕುಂಟಾಡ್ತೊಂದುಲ್ಲ ಅಲ್ಲ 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 ಅಲ್ಲ. ಈ ಅತ್ತು ಕಾನೇರ್ ದಿಂಚಿ ಏಸ್ ಸೋಕುದ ಬೊಲ್ಕಿರಿ ಇತ್ತೆ ಕುಂಟಾಡ್ದುಂತುಲೆ. ಸಂಡೆಲ್ಲ ಬೇಲೆ ಪೊತ್ತಲ್ಲಿಗೆ ಎಮೋಷನಲ್ ಡ್ಯಾಮೇಜ್. ಅರೆ ಪಂಚಿನಿ ದಾಲ ಮಂತುದಿಲ್ಲ. ಲಕ್ವೆ ಲಕ್ವೆ. ಅರೆನ್ ರಾಜಿರ್ದೆತ್ತಿನ ಅಲೆ ದಿಶಾನ್ ಸೇಮ್ ಅಂತ ಎಂಕರು ಅಲೆ ಮುಂಚೆ ಪೊಡಿ ಪತ್ತ ಇದ್ದೀನಿ ಅತ್ತಿಯ ಫಿಶ್ ಮಸಾಲ ಮತ್ತ ಇದ್ದೀನಿ ಕುಕ್ಕುಗು ಫಿಶ್ ಮಸಾಲ ಪತ್ತ ಇದ್ದೀನಿ. ಒಂದು ಮರಟು ಮಸ್ತ್ ಪೆರಂಗಾಯಿ ಉಂಡು ಇತ್ತೆ ತೋಜ್ ಕತ್ತಲಾಂಡತ್ತೆ. ಮಸ್ತ್ ನೆಟ್ ಎನಿ ಟೈಮ್ ಪೆರಂಗಾಯಿ ಏಪತ್ತು ಉಂಡಲ್ಲ ಈ ಮರಟ್. ಮತ್ತೆ ಮೂಲ ಅವಳು ರೀಲ್ಸ್ ಆಂಡಿತ್ತ ಮೂಲರ ರೀಲ್ಸ್ ನಾವು ಮೈಪುದೆ ಪಂಚಿದಿಲ್ಲ ಇದೆ. ಮೂಲೊಂಜಿ ನಾಯಿ ಉಂಡು, ಅವಲೊಂಜಿ ಉಂಡು, ಅಲೆ ಅವಳು ರಡ್ಡು ಉಂಡು, ಬಾಕಿದವಡೆತನ ಒಂಜಿ ಎಲೆಡ್ ಮ ನಾಯಿ ಮೂಲುಂಡು. ಅಲೆ ಅಲ್ಲಿ ನಾಯಿ ಪ್ರೇಮಿ ಮಲ್ಲ. ಅಲ್ಲೇ ಅಲ್ಲೇ ಅಲ್ಪ ಅವಳು. ನರ ತುಲ್ಲ ಮೇಲ್ಡ್ ಬುದ್ಧಿ ಎಂಕ್ಲ ತೋಜಿಂದ ನರ.